This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. Dance, mommy dance, dance, mommy dance. Dance, mommy dance, dance, mommy dance. Dance, mommy dance, dance, mommy dance. Hi and welcome back to Shashi Soap Presents Dance Mummy Dance Season 8. ನಮ್ಮ ಟಿವಿ, ನಮ್ಮ ಎಲ್ಲವರ ನೆಚ್ಚಿನ ನಮ್ಮ ಟಿವಿಯಲ್ಲಿ ಬರ್ತಾ ಇರುವಂತಹ ಅಮ್ಮಂದರಿಗಾಗಿ ತಾಯಂದರಿಗಾಗಿ ಮಾಡಿದಂತಹ ಡಾನ್ಸ್ ರಿಯಾಲಿಟಿ ಶೋ. ತಾಯಂದರಿಗೆ ಅವರ ಜೀವನದಲ್ಲಿ ಯಾವಾಗಲೂ ಅವರದ್ದೇ ಚಿಂತೆ ಇಲ್ಲ. ಯಾಕಂದರೆ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಮಕ್ಕಳಿಗೆ ಏನು ಮಾಡಬೇಕು, ಹಸ್ಬೆಂಡಿಗೆ ಏನು ಮಾಡಬೇಕು, ತಂದೆ ತಾಯಿಗೆ ಏನು ಮಾಡಬೇಕು, ಅತ್ತೆ ಮಾವನಿಗೆ ಏನು ಮಾಡಬೇಕು, ನನ್ನ ಆಫೀಸಲ್ಲಿ ಏನು ಮಾಡಬೇಕು ಅನ್ನುವಂತಹ ಚಿಂತೆಯ ಜೊತೆಗೆ ಒಳಗಡೆ ಇರುವಂತಹ ಪ್ಯಾಷನ್ಗೆ ಒಂದು ವೇದಿಕೆಯನ್ನು ನೀಡಬೇಕು ಅಂತ ಹೇಳಿ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ಪ್ರಾರಂಭ ಮಾಡಿದಂತಹ ಒಂದು ಕಾರ್ಯಕ್ರಮ ಹೇಳಿದರೆ ಡಾನ್ಸ್ ಮಮ್ಮಿ ಡಾನ್ಸ್. ಈ ವರ್ಷ ಈಗ ಆಗ್ತಾ ಇದೆ ಸೀಸನ್ 8. ಈ ಸೀಸನ್ 8ನ ಹೊಸ ಒಂದು ಎಪಿಸೋಡಿಗೆ ನಿಮ್ಗೆಲ್ರಿಗೂ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಹಿಂದಿನ ಎಪಿಸೋಡಲ್ಲಿ ಆಲ್ರೆಡಿ ಮಮ್ಮೀಸ್ ಫಸ್ಟ್ ರೌಂಡನ್ನು ಸ್ಟಾರ್ಟ್ ಮಾಡಿದ್ದಾರೆ. ಸುಂದರವಾದಂಥ ಪರ್ಫಾರ್ಮೆನ್ಸನ್ನು ಕೊಟ್ಟಿದ್ದಾರೆ. ಯಾಕಂದರೆ ಫಸ್ಟ್ ರೌಂಡ್ ಇಸ್ ಇಂಟ್ರಡಕ್ಷನ್ ರೌಂಡ್. ಆದರೆ ವಿತ್ ಅ ಟ್ವಿಸ್ಟ್, ಒಂದು ವಾವ್ ಫ್ಯಾಕ್ಟ್ರನ್ನು ತಗೊಂಡು ಬರಬೇಕು. ಸೊ ಅಂಥ ವಾವ್ ಫ್ಯಾಕ್ಟರ್ಸನ್ನು ಹಿಡ್ಕೊಂಡು ಮತ್ತೆ ಮಮ್ಮೀಸ್ ಬ್ಯಾಕ್ ಸ್ಟೇಜಲ್ಲಿ ರೆಡಿ ಆಗಿದ್ದಾರೆ. ಸೊ ವೆಲ್ಕಮ್ ಬ್ಯಾಕ್ ಒನ್ಸ್ ಅಗೇನ್ ಟು ಶಶಿ ಸೋಪ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8, ಪವರ್ಡ್ ಬೈ ಸಿಟಡೆಲ್ ಡೆವಲಪರ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್ ಹಾಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ. ವೆಲ್ಕಮ್ ಟು ದ ಶೋ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿರುವಂತಹ ತ್ರಿಮೂರ್ತೀಸ್ ಅಂದ್ರೆ 3 ಎಮಿನೆಂಟ್ ಜಡ್ಜಸ್ ಫಾರ್ ಸೀಸನ್ 8 ಆಲ್ರೆಡಿ ಅವರ ಹಾಟ್ ಸೀಟ್ ಅಲ್ಲಿ ಕೂತಿದ್ದಾರೆ. ಚಮಕ್ತೆ ಹೂವೆ ವಾವ್ ಫ್ಯಾಕ್ಟರ್ನ ಹಿಡ್ಕೊಂಡು ಕೂತಿದ್ದಾರೆ. ಅವರ ಕಾಸ್ಟ್ಯೂಮ್ ಇರಲಿ, ಅವರ ಆಟಿಟ್ಯೂಡ್ ಇರಲಿ, ಅವರ ಸ್ಮೈಲ್ ಇರಲಿ, ಅವರ ಎನರ್ಜಿ ಇರಲಿ, ಯಾವಾಗಲೂ ಎನ್ಕರೇಜಿಂಗ್. ಯಾಕಂದರೆ ಮಮ್ಮೀಸಿಗೆ ಅವರನ್ನು ನೋಡುವಾಗ ಇನ್ನಷ್ಟು ಒಳ್ಳೆ ಪರ್ಫಾರ್ಮೆನ್ಸ್ ಮಾಡಬೇಕು ಅಂತ ಅನಿಸುತ್ತೆ. ಸೊ ವೆಲ್ಕಮ್ ಟು ಅವರ್ ಜಡ್ಜಸ್ ಪ್ರಮೋದ್ ಆಳ್ವಾ ಸರ್, ಎಲ್ಟನ್ ಮಾಸ್ಕರೇನಸ್ ಅಂಡ್ ಬ್ಯೂಟಿಫುಲ್ ಅನ್ವಿತಿ ಶೆಟ್ಟಿ. Welcome to the show. All right, so judges ready, now ready, ನೀವು ರೆಡಿ, ಕಂಟೆಸ್ಟೆಂಟ್ಸ್ ಕೂಡ ರೆಡಿ. ಫಸ್ಟ್ ಕಂಟೆಸ್ಟೆಂಟ್ ಅನ್ನ ಕರೆಯುವಂತಹ ಸಮಯ. ನಾವು ಹೇಳಿದ ಹಾಗೆ ಕರಾವಳಿ ಕರ್ನಾಟಕದ ತಾಯಂದರಿಗೆ ಮಾಡಿದಂತಹ ವೇದಿಕೆಯಲ್ಲಿ ಇವಾಗ ಕರ್ನಾಟಕದಾದ್ಯಂತ ಎಲ್ಲ ಕಡೆಯಿಂದ ಬರುವಂತಹ ಪಾರ್ಟಿಸಿಪೆಂಟ್ಸ್ ಇದ್ದಾರೆ. ಆಡಿಷನ್ ರೌಂಡ್ ಅಲ್ಲಿ ಬಂದು ಜಡ್ಜಸ್ನ ಮನಸ್ಸನ್ನ ಗೆದ್ದು ಇವತ್ತು ಫಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆಗಿರುವಂತಹ ಮೂಡಿಗೆರೆಯ ನಿರೀಕ್ಷಾ ಬರ್ತಾ ಇದ್ದಾರೆ ನೆಕ್ಸ್ಟ್. ಸೊ ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ನಿರೀಕ್ಷಾ ಫ್ರಮ್ ಮೂಡಿಗೆರೆ. ನಾನ್ ಕಾಕಿ ಹಾಕಿದ ದಿನ ರೌಡಿಗಳು ರೂಟ್ ಬಿಟ್ರು, ದಾದಾಗಳು ತಂದೆ ಬಿಟ್ರು, ಬಿಡಲ್ಲ ಅಂತ ಹಠ ಹಿಡಿದವ್ರು ದುನಿಯಾನೇ ಬಿಟ್ರು. ಯಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ, ಇಳಿ ಮಣ್ಣು ನಿನ್ನ ಬಾಯೊಳಗೆ. ಯಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ, ಇಳಿ ಮಣ್ಣು ನಿನ್ನ ಬಾಯೊಳಗೆ. ಆಂಜನೇಯನ್ಗೆ ಜಯ ಎಂದು ಬಿಡಿ, ಆಂಜನೇಯನ್ಗೆ ಜಯ ಎಂದು ಬಿಡಿ, ದೇವ್ರವನೇ ನೀ ಕಾರ್ಡು ಹೊಡಿ.
ಹಾರನ ಜಾತ್ರೆ ದಿವಸ ಕೋಣ ಕಡಿಯೋ ಟೈಮಿನಲ್ಲಿ ಬಿಂಡು ಬಿಟ್ಟ ಸೇಲಾಗೋಯ್ತು, ರಾತ್ರಿ ಹೊತ್ತು ಲೇಟ್ ಆಗೋಯ್ತು. ಬೀದಿ ದೀಪ ಆವಾಗೋಯ್ತು, ಆರಂಭಕ್ಕೂ ಹೋರಾಗೋಯ್ತು. ನೋಡೋದಕ್ಕೂ ನೋಡಿ ಒಬ್ಬ ತಾಯಿ ಮಗುವ ಹೆಂಗೆ ಬಿಟ್ಟು, ಹುಟ್ಟಿಗೊಂದು ರೀಸನ್ ಇಲ್ಲ, ಇರೋದಕ್ಕೂ ಸೀಸನ್ ಇಲ್ಲ. ಎದುರೋದಿದ್ರಲ್ಲಿ ಏನಿದ್ರಪ್ಪ ಹಂಗೆ ಸ್ವಲ್ಪ ಬೈಟು ಟೀ ಕೊಡ್ರಪ್ಪ. ಹಾರನ ಜೈಕಾರನ ನಮ್ಗೆ ನಾವೇ ಹಾಕ್ಸ್ಕೋಬಾರ್ದು. ಜನ ಹರಿಸಿದ್ರೆ ಬೆಳವಣಿಗೆ, ಜನ ಮೆರೆಸಿದ್ರೆ ಮೆರವಣಿಗೆ. ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆಂತ ಗೆಜ್ಜೆ, ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆಂತ ಗೆಜ್ಜೆ. ಜಾನಪದ ಪದ ಕೇಳನ್ನ ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ ಬಾನಿಗೇರಿತೋ ರಂಗು. ಹಳ್ಳಿ ಹೈದರ ಒಳ್ಳೆ ಮನಸ್ಸಿದೆ ಯಾರಿಗೇನಿದೆ ಹಂಗು. ಕಲ್ಲು ಗಲ್ಲೆನು ತಾವು ದೋಸ್ತಿ, ಕಲ್ಲು ಗಲ್ಲೆನು ಮಸ್ತಿ ಕುಸ್ತಿಯಲ್ಲಿ ದೋಸ್ತಿ, ಕಲ್ಲು ಗಲ್ಲೆನು ಕಲ್ಲು ಗಲ್ಲೆನು ದೋಸ್ತಿ, ಕಲ್ಲು ಗಲ್ಲೆನು ಮಸ್ತಿ ಕುಸ್ತಿಯಲ್ಲಿ ದೋಸ್ತಿ, ಕಲ್ಲು ಗಲ್ಲೆನು. ನಿರೀಕ್ಷಾ ಕಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು. ಇರೆ ಫಸ್ಟ್ ಕಂಗ್ರಾಚುಲೇಷನ್ ಪನ್ಪುನ ಹಿಡಿದು ಮೀರ್ ನಿಜ ಮಮ್ಮಿ ತುಳು ಬರ್ಪುಂಡೆ ಬರ್ಪುಂಡು ನಿಜ ಮಮ್ಮಿ ಅದ ಮಮ್ಮಿ ಸರ್ ಏತ್ ಮಲ್ಲ ಜೋಕ್ 6 ವರ್ಷದ ಬಾಲ್ಯ ಅಲ್ಲ 1ನೇ ಕ್ಲಾಸ್ ಅಪ್ಪ ದೇವರೇ ಒಂದೇ 5ನೇ ಕ್ಲಾಸ್ ದ ಬಾಲ್ಯ ಲೆಕ್ಕ ಲೈತ್ ಒಂದಿಟ್ಟು ಬಟ್ ರಿಯಲಿ ನೈಸ್ ಕಂಗ್ರಾಚುಲೇಷನ್ಸ್. Thank you. ಎಸ್ ಈರ್ನ ಇಂಟ್ರೊಡಕ್ಷನ್ ಮೂಡಿಗೆರೆ ಎಂದುಂಡು ಅಂಚಾನ್ ಕನ್ನಡ ಬರುತ್ತಾ ತುಳು ಬರುತ್ತಾ ಅಂಚಕ್ಕೆ ಏನು ಪಂಡ ಎನ್ನ ಅಪ್ಪೆಲ್ಲ ಮೂಡ ಬಿದ್ರಿ ಬೆಳುವಾಯಿ ಸೊ ಮದ್ಮೆ ಮಂತು ಕೊಡ್ತೀನಿ ಡಾನ್ಸ್ ನನ್ನೆಲ್ಲ ಈ ಸ್ಟೆಪ್ ಉಡಿಜಿ ಉಂತಲೆ ಮದ್ಮೆ ಕ್ಯಾಮರಾ ಇಂಚೆ ನಾಡುವೆ ಉಂತಲೆ ಒಂಜಿ ಓಕೆ ಮದ್ಮೆ ಮಂತು ಕೊಡ್ತೀನ ಬನೆಕಲ್ ಮೂಡಿಗೆರೆ ಓಕೆ ಸೊ ಏತ್ರ ಮಲ್ಪನೆ ಉಳ್ಳಾರು ಈ ಡಾನ್ಸ್ ದ ಗೊತ್ತಾದ ಬತ್ತೀನಿ. ಹಾಂ ಸರ್ ಎಂಗ್ಲಿಗೆ 1 ತಿಂಗಳು ತುಂಬ ಏನು ಡ್ಯಾನ್ಸ್ಗೆ ನಾಗೇಶ್ ಸರ್ ನಾನು ಇನ್ವೈಟ್ ಮಾಡ್ತಿದ್ದಾರೆ. ಸೊ ಗೊತ್ತಿಜ್ಜಾಂಡ್ ಇಂಚಿತ್ ಒಂಜಿ ಅವಕಾಶ ಉಂಡು ಪಂದು ಸೊ ಎನ್ನನೇ ಒಂಜಿ ಕುಣಿತ ಭಜನೆ ಪಂದು ನಾನು ಒಂಜಿ ಟೀಮ್ ಮಲ್ಪ ಜೋಕ್ಲ ಪೋಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತಂಡ ಎಂಗ್ಲಡೆ ಭಜನೆ ಪೋದು ಕೊಡ್ದು ಬರೋಂತ. ಸೊ ಸರ್ ಒಂದು ಇನ್ವೈಟ್ ಮಾಡ್ತೀನಿ ಒಂಜಿ ಆಪರ್ಚುನಿಟಿ ಉಂಡು ಮದ್ಮೆ ಆತಿನಕ್ಲಿಗೆ ಇದು ಜಾಯ್ನ್ ಆಲೆ ಎನರ್ಜಿ ಉಂಡು ಅಂತ ಪಂಡೇರ ಸರ್ ಓಕೆ ಅವರ ಟ್ರೈ ಮಲ್ಪುಗ ಬಂದು ಸೊ ಜಾಯ್ನ್ ಆಗಿ ಸೂಪರ್. ಭಜನೆ ಕುಣಿತದ ಒಂಜಿ ತಂಡ ಇಪ್ಪುನಾರು ಇಂಚ ಯೋ ಮಲ್ತೊಂದು ಡಾನ್ಸ್ ಮಲ್ಪೆರಂದು ಎಂಗೆಲ್ಲ ಎಕ್ಸ್ಪೆಕ್ಟೇ ಮಲ್ತಿಜ. ಸೊ ಹಿಪ್ ಹಾಪ್ ಸ್ಟೈಲ್ ಎಂಚ ಬತ್ತುಂಡು ಸೊ ಹೆಂಗ್ ಗೊತ್ತೇಜಿ ಈ ಒಂಜಿ ಡಾನ್ಸ್ ಈ ತರ ಸ್ಟೈಲ್ ಬರ್ನುಂಡು ಗೊತ್ತಿಜ್ಜ ಉಂದೇಕೋಸ್ಕರ ಕಲ್ತಿನಕೋಸ್ಕರ ಒಂಜಿ 12 ದಿನ ಬಾಯ್ ರಿಯಲಿ Really, ma'am. ಯಾನೇ ನೀರ್ ಒಂಚೂರು ಉಂತಲೆ ಸರಿ, okay. ಈ ಹಿಪ್ ಹಾಪ್ ದ ಸ್ಟೈಲ್ ಎಂಗೆಲ್ಲ ಕ್ಯಾಮ್ರಾ ನಾಡೊಂದು ಬೋರ್ಡ್ ಮೂಲೆ ರೈಟ್. ತೋ ಈ ರೌಂಡ್ಗೋಸ್ಕರ ಈ ಹಿಪ್ ಹಾಪ್ ಕಲ್ತಿನ ಐಟ್ಲ ಕಲ್ಪನಾಗ ಒಂಚೂರು ಬ್ಯಾಕ್ ಪೈನ್ ಅದು ಪ್ರಾಬ್ಲಮ್ ಆದಿತ್ತು ಪಲ್ಟಿ ಹಾಕನಾಗ ಬೆರಿಕ್ ಆಗದು ಅದು ಪ್ರಾಬ್ಲಮ್ ಆತಜಿ ಅಂತ ಪಂತೊಂಡ ಎಂಗೆ ಶಾಕ್ ಆತು ಪ್ರಾಬ್ಲಮ್ ಅಂಚ ಪಲ್ಟಿ ಹಾಕದರ್ ನಿಕ್ಲ ಭಜನೆ ಕುಣಿತದ ಅಂಚನೆ ಪುರುಂಡ ಓಕೆ ಹಿಪ್ ಹಾಪ್ ಮಲ್ಪೋಡು ಎಂಚ ನಾರ್ಮಲ್ ಸಿಂಪಲ್ ಸ್ಟೆಪ್ ಸ್ಲೋ ಮೋಷನ್ ಇಡ್ಪೋಡು ಭಜನೆ ಇಡು ಬಟ್ ಎಂಕ್ ಎನ್ನ ಸರ್ ನಾಗೇಶ್ ಸರ್ ಮಸ್ತ್ ಕೊರಿಯರ್ ಟೈಮ್ ಕೊರಿಯರ್ ಎಂಕ್ ಪ್ರಾಕ್ಟೀಸ್ ಮಲ್ಪ 5 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಮಲ್ಪ ಇರ್ ಸೊ ಎಂಕ್ ದಿನಟ ಫುಲ್ ಡೇ ಪ್ರಾಕ್ಟೀಸ್ ತಿಕ್ಕುಜಿ ಪಂಡ ಕಾಂಡೆ 7th ಡ್ಯೂಟಿ ಪೊಪ್ಪೆ ಹೋಟೆಲ್ ವರ್ಕರ್ ಅದು ಕುಕ್ ಅದು ಮಲ್ಪೆ ನೆಕ್ಸ್ಟ್ 6 o'clock ಎಂಡ್ ಆಪುಂಡು 6 o'clock ಅರ್ಧ ಗಂಟೆ ಮೂಡಿಗೆರೆಗೆ ಪೋರೆಂಗೆ ಟೈಮ್ ಬೋಡು 6:30 ಹಿಡ್ದು ಒಂದು 8 o'clock ತನಕ ಪ್ರಾಕ್ಟೀಸ್ ಮಲ್ಪೆ. ಸೊ ಆರ್ ಕೊರಿಯೋಗ್ರಾಫರ್ ಮೂಡಿಗೆರೆ ಮೂಡಿಗೆರೆ ಓ ಮೈ ಗಾಡ್ ವಾಟ್ ಎವರ್ ಜಡ್ಜಸ್ನ ಕಮೆಂಟ್ ಹಾಕ್ಲೇಗೆ ಬಟ್ ಫಾರ್ ದಿ ಎಫರ್ಟ್ಸ್ ದಟ್ ಯು ಟುಕ್ ವರ್ಕಿಂಗ್ ಆತ ಎಫರ್ಟ್ಸ್ ಜೊತ್ತೊಂದು ಈ ಒಂಜಿ ವೇದಿಕೆಗೆ ಬೈದಾರ್ ಪಂಡ ಈ ಒಂಜಿ ವೇದಿಕೆ ಮಲ್ತಿನೇಕೆ ಎಂಕ್ಲೆಗೆ ಒಂಜಿ ಖುಷಿ ಉಂಡು ಸಾರ್ಥಕ ಆಂಡ್ ಎಂಕ್ಲು ಪುಣ್ಯ ಮಂತಿ ಪೊಡೆಂಚಿನ ಒಂಜಿ ಅವಕಾಶ ತಿಕ್ಕೊಡಂಡ ನೈಸ್. ಸೊ ದುಂಬುಡ್ಲೆ ಡಾನ್ಸ್ ಮಲ್ತೊಂದಿತ್ತಾರೆ ಹಿಜ್ಜವೇ ಕುಣಿತ ಭಜನೆ 4 years ಕುಣಿತ ಭಜನೆ ಮ್ಯಾರೇಜ್ ಮಲ್ತೊಂದಿತ್ತಾರೆ 6 years ಮ್ಯಾರೇಜ್ ಅದು ಇಲ್ಲಡೆ ಇತ್ತೆ ಸೊ ಡ್ಯಾನ್ಸ್ ಪೂರ ದಾಲ ಅತ್ತೊಂದು ಹಿಂದಿಜ್ಜಂಡ್ ಬೊಕ್ಕ ಸ್ಟಾರ್ಟ್ ಆಯ್ನಿ ಎಂಚ ವೇದಿಕೆ ಕುಣಿತ ಭಜನೆ ಇಡು ಏನ್ ಮಲ್ಪನ ಸರ್ ಏನಂತ ತೂದು ಸೊ ಇರೆಗೆ ಒಂಜಿ ಎಡ್ಡೆ ಎಂಕರೇಜ್ ಉಂಡು ಎನರ್ಜಿ ಉಂಡು ಇರುವರ ಬಲೆ ಎಂಕ್ಲ ಕ್ಲಾಸ್ಗೆ ಬಂದು
ಸರ್ ಇನ್ವೈಟ್ ಮಾಡ್ತೀರಿ ಮಸ್ತ್ ಪಲ್ಟೀರ್ ಕಲ್ತೀನಿ ಅವಳು ಒಂಚತ್ತು ಟೊಯ್ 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 ಸೂಪರ್ ವೆರಿ ನೈಸ್ ಸೊ ಪ್ಲೀಸ್ ಕಾಲ್ ಯುವರ್ ಕೊರಿಯೋಗ್ರಾಫರ್ ಯಾರ ವೇದಿಕೆಗೆ ಬರಾಡಿ ವಿ ಶುಡ್ ರಿಯಲಿ ಅಪ್ರಿಷಿಯೇಟ್ ಸೂಪರ್ ಈರ್ಲ ಪಲ್ಟಿ ಪಾಡಂದೆ ಬರ್ಪಾರ ಆರಿಗೆ ತುಳು ಬರ್ಪು ಜಾತ ಬರ್ಪುಂಡು ಈರೆಲ್ಲ ಬರ್ಪುಂಡ ವೆರಿ ಗುಡ್ ಪ್ಲೀಸ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಪೊಟೆನ್ಷಿಯಲ್ ತೂದು ಎಂಕಲ್ಲ ಈ ವೇದಿಕೆಗೆ ಒಂಜಿ ಎಡ್ಡೆ ಕಂಟೆಸ್ಟೆಂಟ್ ಕಂತಾರೆ ಸೊ ಲೆಟ್ಸ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ರೈಟ್ ಈರೆಗ್ಲ ತುಳು ಬರ್ಪುಂಡೆ ಈರ್ಲ ಮದ್ಮೆ ಅದು ಪೋದು ಮೂಡಿಗೆ ರೆಡ್ ಸೆಟ್ಲ್ ಆಯ್ನೆ ಮದ್ಮೆ ಆತಜೆ ಈರ್ ಮದ್ಮೆ ಅದು ಪೊಣ್ಣನ್ನು ನಾಡ್ದು ಊರಿಗೆ ಬತ್ತ ಸೆಟ್ಲ್ ಆಲೆ ಅವೆ ರೈಟ್ ಎನಿವೇಸ್ ಟು ದ ಕಂಟೆಸ್ಟೆಂಟ್ ಜಡ್ಜಸ್ ವಿ ಸ್ಟಾರ್ಟ್ ವಿತ್ ಅದ್ವಿತಿ ಶೆಟ್ಟಿ Hi Niriksha. Hi Nagesh sir. Hello ma'am. First of all, ಮುಲ್ಪಪ್ಪನ ಏಜ್ ಜನ ಗೊತ್ತಿಜಿ ಬಟ್ ಯಾನ್ ಮಸ್ತ್ ಮಲ್ಲ ಅಪ್ಪು ಸರ್ನ ಅಭಿಮಾನಿ ಸೊ ಎಂಕ್ ಒಂದು ಪರ್ಫಾರ್ಮೆನ್ಸ್ ತುಯರ್ ಅಂತೂ ಇನಿಕಲ್ ತೂದುತ್ತಣ ಆ್ಯಂಡ್ ಫುಲ್ ಪರ್ಫಾರ್ಮೆನ್ಸ್ಗೆ ಸ್ಮೈಲ್ ಮಂತೊಂದಿತ್ತೆ ಎಂಕ್ ಅರೇನು ಮೀಟ್ ಆತಿನ ಎರಡು ಮೂಜಿ ಮೆಮರೀಸ್ ನೆನಪಾಂಡು ಅರ್ನ ಬ್ಯೂಟಿಫುಲ್ ಸ್ಮೈಲ್ ಅರ್ನ ಒಂಜೊಂಜಿ ಕೆಲವು ಪಂತಿನ ಪಾತೆರಲು ಮಸ್ತ್ ನೆನಪು ಮಂತಾರೆ ನಿಕುಲು ಆ್ಯಂಡ್ ಅರೆಂಕ್ ಲಾಸ್ಟ್ ಪಂತಿನ ಪಾತೆರ ದಾದ ಪಂಡ ಆರು ಒಂಜಿ ಡಾನ್ಸ್ ರಿಲೇಟೆಡ್ ಫಿಲ್ಮ್ ಅನ್ಪೆರೆ ರೆಡಿ ಪ್ಲ್ಯಾನ್ ಮಂತೊಂದಿತ್ತಿರು ಆ್ಯಂಡ್ ಅವ್ರು ಪಂದಿತ್ತಿರು ಎಂಕ್ ಈರು ಬೊಕ ಅಶ್ವಿತಿ ರಡ್ಡು ಜನಲ ಆ ಫಿಲ್ಮ್ ಉಡುಪೋಡು ಎಂಕ್ ಕಾರಣ ಓಲ ಕೊರ್ರೆ ಇಜ್ಜಿ ಪಂದು ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ ಅವು ಭಾಗ್ಯ ಇಜ್ಜಂಟ್ ತೋಜೋಡು ಅರ್ನೊಟ್ಟಿಗೆ ಅರ್ನ ಫಿಲ್ಮ್ ವರ್ಕ್ ಮನ್ಪೆರೆ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪು ಸರ್ನ ಒಂಜಿ ಸಾಂಗ್ಸ್ಗೆ ಮಂತಿನ ಈಗ ಎಂಕ್ ಫಸ್ಟ್ ಐನ್ ಪನೋಡು ಆ್ಯಂಡ್ ಅವು ಫೋಟೋಸ್ it just made me happy. Thank you so much to Nagesh sir iru undu onji plan mantina igoskara and Niriksha iru avu yar panleke ir mummy atir student at dada ninge gottu it's mummy atu definitely but ಖುಷಿ ಆಂಡಿರೆನ್ ತೂದು ಇಂಚಿನ ಒಂಜಿ ಸ್ಟೇಜ್ ಈ ಒಂಜಿ ಎನರ್ಜೆಟಿಕ್ ಡಿಫ್ರೆಂಟ್ ಒಂದು ಟಫ್ ಫಾರ್ಮ್ ಆಫ್ ಡಾನ್ಸಿಂಗ್ ಇಂಚಿನ ಒಂಜಿ ವೇದಿಕೆಡು ಒಂದು ಟಫ್ ಟೈಪ್ ಆಫ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ಎಪಿಸೋಡ್ ಮನ್ಪೆರೆ ಆ್ಯಂಡ್ ಈ ರೈನ್ ಚೂಸ್ ಮಂತಿದ್ದು ಒಂಜಿ ಚಾಲೆಂಜ್ ಅದೆತ್ತದು ಮಂತಿದ್ದಾರೆ ಖುಷಿ ಆಂಡ್ ಬಟ್ ಈ ತೆಡ್ಡೆ ಮಂದರ್ ಇರ್ ನಮಿತ್ ಎಕ್ಸ್ಪೆಕ್ಟೇಷನ್ ಡಬಲ್ ತ್ರಿಬಲ್ ಆಪುಂಡು ಎಂಕ್ಲಿಂಗ್ ಜಡ್ಜಸ್ಗೆ ಸೊ ನೆಕ್ಸ್ಟ್ ರೌಂಡಿಗೆ ಬತ್ತಂಡ ನಾಗೇಶ್ ಸರ್ ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಹೈ ಉಂಡು I think it's your responsibility. Okay ma'am, ಖಂಡಿತ. And all the very best Niriksha. Dance ಮಂತೊಂದು ಪ್ಲೇ ಇರ್ನ ಬಾಡಿ ಡೇ ಅವು ಡಾನ್ಸ್ ಫ್ಲೋ ಆವೊಂದುಂಡು ಸೊ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಗೋಯಿಂಗ್ ಟು ಪ್ರಮೋದ್ ಆಳ್ವಾ ಸರ್ Hi Niriksha. Hi sir. Hello sir. Santur mummy. So Thank you. ಎಲ್ಟನ್ ಸರ್ ಪನ್ನೊಂದಿತ್ತೇರಿ ರಡ್ಡು ದಿನ ಚಾನ್ಸ್ ಹೆಚ್ಚಿಗೆ ಹಿಪ್ ಹಾಪ್ ಕಲ್ತದ ಮಲ್ತಾರೆ 12 days ಬೋರ್ಡ್ ಆಣೆಂಗ್ ಬಂಡ ಬ್ಯಾಕ್ ಒಂಚು ಪೈನ ಆದಿತ್ತು ನೆರೆದು ತುಂಬ ಡ್ಯಾನ್ಸ್ ಮಲ್ತಿತ್ತು ಜರ ಈ ಪಂಡ ನಾರ್ಮಲ್ ಸಾಂಸ್ಕೃತಿಕ ದಾರಿಗಮ್ಮ ಆ ಥರ ಡ್ಯಾನ್ಸ್ ಮಲ್ಪೆ ನಾರ್ಮಲ್ ಪಂಡ ಈ ಥರ ಒಂಜಿ ಸ್ಟೈಲ್ ಹಿಂಗೆ ಕಾಂಡಲ ಬರೋಂದಿಜ್ಜಿ ಸರ್ ಬೊಕ್ಕಲ ಇಜ್ಜಿ ಇರ್ನ ಸ್ಟೈಲ್ ಬರೋಂದಿಜ್ಜಿ ಸಕ್ಕತೆ ನಾನು ಮಾತ್ರ ಪತ್ತೊಂದಿರಾರು ಬರೋಂದಿಜ್ಜಿ ನಲ್ಲ ಬರೋಡು ಪಂದು ಸೊ ಬ್ಯಾಕ್ ಪೈನ್ ಆಡ್ದಾಗ ಚೂರು ಡಲ್ ಎಂಕ್ಲೆ ಗೊತ್ತಾಯ್ತು ಇರ್ನ ಬ್ಯಾಕ್ ಪೇನ್ ಇಜ್ಜಂದ್ರೆ ಇದು ಫ್ಲಿಪ್ಸ್ ಅವು ಒಂದು ಪೂರ ಮಲ್ತೊಂದಿತ್ತಾರ ಪಂಡ ಪ್ರಾಪರ್ ಇತ್ತಂಡ ಎಂಚ ಸೊ ಮಸ್ತ್ ಖುಷಿ ಅಂಡ್ ದಯಪಂಡ ಒಂಜಿ ಎಲ್ಲಿ ಸಿಂಗಲ್ ಪ್ರಾಪ್ಲ ಇಜ್ಜಂದೆ ಕಂಪ್ಲೀಟ್ ಒಂಜಿ ಡಾನ್ಸ್ ಇಡ್ಲ ಇಂಚ ಪ್ರೆಸೆಂಟ್ ಮಲ್ಪೊಲಿ ಇಂದಿರ್ತು ಅಸ್ಪಾಯರ್ ಸೊ ಆ್ಯಸ್ ಅ ಡಾನ್ಸರ್ಗೆ ಆ್ಯಂಡ್ ಡಾನ್ಸ್ ಒಂಜಿ ವೆಪನ್ಗೆ ಸೊ ದಾಲ ಪ್ರಾಪ್ ಬುರ್ಚಿಗೆ ಪ್ರೆಸೆಂಟ್ ಮಾಡ್ತಾರೆ ಸೊ ಎಂಕ್ಲೆಗ್ ಓಲ ಒಂಜಿ ಬ್ಲ್ಯಾಂಕ್ ಅಂದಾಜಿ ಸ್ಟೇಜ್ ಇರ್ನ ಕಾನ್ಫಿಡೆನ್ಸ್ ಆಲ್ರೆಡಿ ಕುಣಿತ ಭಜನೆ ಮಲ್ತೊಂದಿತ್ತಾರೆ ಪಂಡ ಇನ್ನು ಆ ಎಕ್ಸ್ಪೀರಿಯನ್ಸ್ ಮೇ ಬಿ ಅವು ಎಂಕ್ಲೆಗ್ ಆತು ಶೋಕ್ ತೋಜುಂದು ಇನ್ನು ಫೇಸ್ದ ಸ್ಪೆಷಲಿ ಕಾನ್ಫಿಡೆನ್ಸ್ ಲೆವೆಲ್ ಭಾರಿ ಎಟ್ಟಾಯ್ತು ಓಕೆ ಸೊ ಕಂಪ್ಲೀಟ್ ಒಂಜಿ ಟಾಮ್ ಬಾಯ್ನ ನೆಟ್ ಇರು ಇಂಚೆನೆ ಪುನಃ ಮಸ್ತ್ ಪಾತ್ರ ಲೈವ್ ಮಸ್ತ್ ಪಾತ್ರ ಇಂಚೆನೆ ಟಾಮ್ ಬಾಯ್ ಟೈಪ್ ಪುನಃ ಟಾಮ್ ಬಾಯ್ ಟೈಪ್ ನೆಕ್ಸ್ಟ್ ಮಿನಿ ಒಂಜಿ ಸಿಲೆಕ್ಟ್ ಆಯ್ಡ್ ಎಂಕ್ಲೆಗ್ ಮೇ ಬಿ ಸೆಮಿ ಕ್ಲಾಸಿಕಲ್ ಮಿನಿ ತೂನ ಇರ್ನ ಆ ಒಂಜಿ ರೂಪಲ್ನ ತುಯರ ಎಂಕ್ಲೆಗ್ ಇಷ್ಟಪಡುವ ಓಕೆ ನಾಗೇಶ್ ಸರ್ ತುಂಬಾ ಒಂದು ಒಳ್ಳೆ ಕಂಟೆಸ್ಟೆಂಟ್ ಸಿಗಿದ್ದಾರೆ ನಿಮಗೆ ಮೇ ಬಿ ನೀವು ಸ್ವಲ್ಪ ಕಾನ್ಸಂಟ್ರೇಟ್ ಮಾಡಿದ್ರೆ ಡೆಫಿನೆಟ್ ಅವಳು ಫೈನಲಿಗೆ ಬರ್ಬೋದು ಮತ್ತು ವಿನ್ನೂ ಕೂಡ ಆಗ್ಬೋದು ಅಷ್ಟು ಒಳ್ಳೆ ಕಂಟೆಸ್ಟೆಂಟ್ ಖಂಡಿತ ಸರ್ ಸೊ ಡೆಫಿನೆಟ್ಲಿ ಮ್ಯಾಮ್ ಹೇಳಿದಾಗೆ ಇನ್ನು ನಿಮ್ಮ ಕೈಯಲ್ಲಿದೆ ನೀವು ಹೇಗೆ ಕೊರಿಯೋಗ್ರಾಫ್ ಮಾಡಿ ಯಾಕೆಂದರೆ ಡ್ಯಾನ್ಸಿದ್ದು ಪೊಟೆನ್ಷಿಯಲ್ ನಾವು ನೋಡಿದ್ದೇವೆ ಅವರಿಗೆ ಸೊ ಇಂಟ್ರಡಕ್ಷನ್ ರೌಂಡಲ್ಲಿ ಇಂಟ್ರಡಕ್ಷನ್ ಬೇಡ ಅಂತ ಒಂದು ಸೆಲೆಬ್ರಿಟಿಯನ್ನು ಯಾಕೆಂದರೆ ಅವರ ಫೋಟೋ ನೋಡುವಾಗಲೇ ನಮಗೆಲ್ಲ ಗೊತ್ತಾಗ್ತದೆ ಅವರಿಗೆ ಇಂಟ್ರಡಕ್ಷನ್ ಬೇಡ
ಅಪ್ಪು ಸಾರಿಗೆ. ಎಲ್ಲ ಬ್ಯಾಂಗ್ಳೂರಿಗೆ ಹೋದರೆ ಈಗಲೂ ಪ್ರತಿಯೊಂದು ಗಲ್ಲಿಯಲ್ಲೂ ಅವರ ಫೋಟೋಸ್ ನೋಡಲಿಕ್ಕೆ ಸಿಗುತ್ತೆ. ಸೊ ನಿರೀಕ್ಷಾ, ತುಂಬಾ ನಿರೀಕ್ಷೆ ಉಂಟು ನಿಮ್ಮ ಮೇಲೆ. ನೆಕ್ಸ್ಟ್ ರೌಂಡಿಂದ ಡೆಫಿನೆಟ್ಲಿ ಬೇರೆ ಬೇರೆ ಸ್ಟೈಲನ್ನೇ ಮಾಡಿ ಹಿಪ್ ಹಾಪ್ ನೀವು ಒಳ್ಳೆ ಇದ್ದೀರಾ ಅಂತೇಳಿ ಗೊತ್ತಾಯಿತು. ಸೊ ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್. ನನಗಂತೂ ತುಂಬಾ ಖುಷಿ ಆಯಿತು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಟನ್ ಮಾಸ್ಕರೇನಸ್ check Riksha and Cholar. Sure sir. Okay, first question directly Pramod ke Pandilaka. Nagesh, choreographer question. Palace. I'm still surprised in 12 days e form of dance which everyone knows. Okay, ಮಾತಾಗ್ಲಿ ಗೊತ್ತುಂಡು. Hip hop ಅನ್ಪಿನೊಂಜಿ form, it's very difficult to adapt in our body. Okay, ಆ swag, ಆ style ಬರ್ರೆ you need minimum 1 month. ಅಲ್ಲ ಸರ್, 1 month ಬೋಡು ಕರೆಕ್ಟ್. ಬಟ್ ಮೇರ್ನ ಕುಣಿತ ಭಜನೆ ಎನರ್ಜಿ ಮಸ್ತ್ ಇತ್ತು. ನೀರು ವಿಡಿಯೋ ಎನರ್ಜಿ ಅಂತೆ. ಸಿ ಐ ಆಮ್ ಟಾಕಿಂಗ್ ಅಬೌಟ್ ಸ್ಟೈಲ್. ಅಲ್ಲಿ ನಡಪುನಾಗ ಅಲ್ಲಿ ನಲಿಪುನಾಗ ಬಕಾರೆ ಇತ್ತೆ ಒಂತೊಂದು ಪುನಾಗಲ್ಲ. ಹ ಬಾಡಿ ಸ್ಟೈಲ್ ಈಸ್ ಸ್ವ್ಯಾಗ್. ಕರೆಕ್ಟೇ? ಸೊ ಇಟ್ಸ್ ಸ್ಟಿಲ್ difficult in 12 days. Well done. ಥ್ಯಾಂಕ್ ಯು ಸರ್. ಅರ್ಥನೇ ನಾ ಪಪ್ಪುನು ಗೊತ್ತಾನೆ ಸರ್. ಇಟ್ಸ್ ಸ್ಟಿಲ್ ಡಿಫಿಕಲ್ಟ್. ಸಿ ನಡಪುನಕ್ಲ ನಲಿಪುನಕ್ಲ ಮಸ್ತ್ ವ್ಯತ್ಯಾಸ ಉಪ್ಕೊಂಡು. ಬಟ್ ವೆನ್ ವಿ ವಾಕ್ ಓನ್ಲಿ ನಡಪುನಾಗ ದೇರ್ ಇಸ್ ಅ ಫಾರ್ಮ್ ಆಫ್ ವಾಕ್. ನಾರ್ಮಲ್ ವಾಕ್ ಪನ್ಪೇರಿ ಮೆಂಜಿನ ಮರಲೇಲಕ ನಾ ಪನ್ಪೇರಿ ನಮ್ಮ ಆನೋಲೆಗೆ ಪನ್ಪ ಮೆಂಜಿನ ಮರಲೇಲಕ ನಲಿಪುನು ಎಂಜಿನ ಪೋಪಿನಿ ಅಂಚ ಪನ್ಪ ಕರೆಕ್ಟ್ ಅತೆ. ಸೊ ದಟ್ ಸ್ವ್ಯಾಗ್ ಐ ಥಿಂಕ್ ಹೆಲ್ಪ್ಡ್ ಹರ್ ಇನ್ ಹರ್ ಡಾನ್ಸ್ ಪರ್ಫಾರ್ಮೆನ್ಸ್. ಸೊ ಐ ಥಿಂಕ್ ದ್ಯಾಟ್ ಅವು ಒಂಜಿ ರೀಸನ್ ಆದಪ್ಪು ಈ 12 days ಹಿಪ್ ಹಾಪ್ ಆರ್ ಅಡಾಪ್ಟ್ ಮಂತೇರಿ ಇದು ಬೇಗ. ಬಟ್ ಅದರ್ ದೆನ್ ದ್ಯಾಟ್ ಇಟ್ಸ್ ವೆರಿ ಡಿಫಿಕಲ್ಟ್. ದಿಸ್ ಟೈಪ್ ಆಫ್ ಲೈಕ್ ಈತ್ ಕ್ಲಾರಿಟಿದೊಟ್ಟಿಗೆ ಆ ಸ್ವ್ಯಾಗ್ ಕಂಡ್ರೆ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಆ್ಯಂಡ್ ಐ ಆಮ್ ಸ್ಟಿಲ್ ಡೌಟಿಂಗ್ ಆನ್ ಇಟ್. ಬಟ್ ನೆವರ್ದೆಲೆಸ್ whatever ದಾದ ಮಂತ್ ದಾರೆ it is nice, it is superb. But yenna onji concern ದಾದ ಪನ್ನಗ when you have eat ಎಡ್ಡೆ ಡಾನ್ಸರ್ ಒಪ್ಪುನಾಗ ಇರ್ನ ಕೈಟ್ ಯೂಸ್ ಅ ಪ್ರಾಪರ್ಲಿ ಆಸ್ ಇನ್ ಕಾಸ್ಟ್ಯೂಮ್ ಒಂತೆ ಡೀಟೇಲಿಂಗ್ ಮನ್ಪ್ಲೆ, ಎಡಿಟ್ಗೆ ಒಂತೆ ಕಾನ್ಸಂಟ್ರೇಟ್ ಮನ್ಪ್ಲೆ, ಒಂತೆ ಹ್ಯಾಂಡ್ ಪ್ರಾಪರ್ಟೀಸ್ ಪಾಡ್ಲೆ. ಓಕೆ, ಸಿ ಐ ಡೋಂಟ್ ಬಿಲೀವ್ ಇನ್ ಪ್ರಾಪರ್ಟೀಸ್. ಯಾನ್ ಪ್ರಾಪರ್ಟೀಸ್ ಇನ್ ಬಿಲೀವ್ ಮನ್ಪುಜಿ ಬಿಕಾಸ್ ಡಾನ್ಸ್ ಪನ್ನಾಗ ಪ್ರಾಪರ್ ಪ್ಯೂರ್ ಡಾನ್ಸಿಂಗ್ ಉಪ್ಪೋಡು. ಪ್ರಾಪರ್ಟಿ ಇಸ್ ಜಸ್ಟ್ ಟು ಹೆಲ್ಪ್ ದೆಮ್ ಟು ಲುಕ್ ಗುಡ್. ಓಕೆ, ಬಟ್ ರಿಯಾಲಿಟಿ ಇಸ್ ಸಚ್ ಶೋ ಅಟ್ ಲೀಸ್ಟ್ ಹ್ಯಾಂಡ್ ಪ್ರಾಪರ್ಟೀಸ್ ಅಲ್ಲ ಒಂಜಿ ಕೊರ್ನ ಒಂಜಿ ಸ್ಟಿಕ್ ಕೊರ್ದಲ್ಲ ಐಟ್ ಹಿಪ್ ಹಾಪ್ ಮಂತಿಲಕ ಒಂಜಿ ಮೂವ್ಮೆಂಟ್ ಮಂತಿಲಕ ಅವು ಎನ್ಹಾನ್ಸ್ ಆಪುಂಡು. ಅರ್ಥ ಅಂಡೆ? ಸೊ ಟ್ರೈ ಮನ್ಪ್ಲೆ ನಾಟ್ ಟು ಲೀವ್ ಹರ್ ಪ್ರಾಪರ್ಲಿ. ಲೈಕ್ ನನ್ಲ ಸ್ಟ್ರಿಕ್ಟ್ ಆದ ನನ್ಲ ಕಾನ್ಸಂಟ್ರೇಟ್ ಆದ ಅಕ್ಲೇನ್ ಮೋಲ್ಡ್ ಮಂತದ ಐ ಥಿಂಕ್ ಶಿ ವುಡ್ ಬಿ ಫೈನ್ ಡಿಫೈನ್ ಆದ ಆರ್ ಸ್ಟ್ರಾಂಗ್. ಶಿ ಶುಡ್ ಕಮ್ ಬ್ಯಾಕ್ ಸ್ಟ್ರಾಂಗರ್. ಆ್ಯಂಡ್ ನೆವರ್ದೆಲೆಸ್ ನಿರೀಕ್ಷಾ ಯಾನ್ ಅರೆಗ್ ದಾದ ಪನೋದಿತ್ತೆ ಅವು ದಟ್ ಗೋಸ್ ಟು ಯು ಆಲ್ಸೋ. ಪರ್ಫಾರ್ಮ್ಡ್ ವೆಲ್, ಐ ಲೈಕ್ ದ ಪರ್ಫಾರ್ಮೆನ್ಸ್. ನನ್ಲ ಇಂಪ್ರೂವ್ ಮನ್ಪೆರೆ ಸ್ಕೋಪ್ ಉಂಡು. ಸೊ ಕಾನ್ಸಂಟ್ರೇಟ್ ಮನ್ಪ್ಲೆ ಆ್ಯಂಡ್ ವೆಲ್ ಡನ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್. ಸೊ ವಂಡರ್ಫುಲ್ ಕಮೆಂಟ್ಸ್. ಫಸ್ಟ್ ಕೊರಿಯೋಗ್ರಾಫರ್ ಡಕ್ಕೆ ಏನು ಗೈನ್ ಚಾವಂದುಂಡು ಇದು ಎಕ್ಸ್ಪೆಕ್ಟ್ ಮಲ್ದಿತ್ತಾರೆ ಇಂಚ ಎಡ್ಡೆ ಕಮೆಂಟ್ಸ್ ಬರ್ಕೊಂಡು ಮೇರೆ ಹಿಪ್ ಹಾಪ್ ಸ್ಟೈಲ್. ಆ್ಯಕ್ಚುಲಿ ನನ್ನ ಸ್ಟೈಲ್ ಬೋಡಿತ್ತು ನಿಂಗೆ ಯಾವಜಿ ನನ್ನೆಲ್ಲ ಎನರ್ಜಿ ಓಡಿತ್ತುಂಡು ಯಾಯಿಜಿ ಸ್ಟೈಲ್ ಬೋಡಿತ್ತು ನಾನು ಮೂಡಿಗೆರೆ ಪೋನ್ ಎಟ್ಟೆರಿಗೆ ನಿಕ್ಕೆ ನೋಡು ರೈಟ್ ಕಲ್ಪರ ಮಸ್ತ್ ಬಂಗೆ ಬೈದೆ ಏರ್ ಜೋರ ಆರ್ ಜೋರ ಹೀರ್ ಜೋರ ಪಣ ನೆರ್ಪೇರೆ ದಾದನ ಮಲ್ದಿಜಿ ಸರಿ ಒಂಚೂರು ಮಿಸ್ ಆಡ ನೆಕ್ಸ್ಟ್ ಟೈಮ್ ಅವೇನೋ ಒಂಚೂರು ನೆನಪುಂಡ ಬೋಡೆ ಕಲ್ಪನೆ ಸ್ಟೆಪ್ ನೆನಪ್ದಿವರೆ ಆತೇನಾ ಇಜ್ಜಿ ಸಕ್ಕದು ಮಲ್ಪದಿರ ಒಂಜಿ ಸರಿ ಸುಸ್ತಾದ ಮೂರ್ನಲ್ಲ ಇಜ್ಜಿ ಲಕ್ಲೆ ಮಲ್ಪ್ಲೆ ಬಂದು ಐ ಥಿಂಕ್ ಆತ ಮಲ್ಪೈನ ಹಿಡ್ದಾತ ಎಂಡ್ ರಿಸಲ್ಟ್ ಇನಿ ಈತ ಬೈದುಂಡು ಆರೆಗ್ ನನ್ನಳ ಎಕ್ಸ್ಪೆಕ್ಟೇಷನ್ ಉಂಡು ನಿರೀಕ್ಷೆನ ಮೇಲೆ ನಿರೀಕ್ಷೆ ಜಾಸ್ತಿ ಆಗಿದೆ ಕೊರಿಯೋಗ್ರಾಫರ್ಗೆ ಮಾತ್ರ ಆತ ಎಂಕ್ಲೆಗ್ ಮಾತಾರೆಗ್ಲ ಸೊ ಆಲ್ ದ ವೆರಿ ಬೆಸ್ಟ್ ಆರ್ಲ ಫ್ಲಿಪ್ ಪೂರ ಮಲ್ಪೇರ ಲಿಗಮೆಂಟ್ ಪ್ರಾಬ್ಲಮ್ ಉಂಟು ರೈಟ್ ವೆರಿ ನೈಸ್ ಸೂಪರ್ ನಾರ್ಮಲ್ ಮಲ್ಪೆ ಬಟ್ ಹೆವಿ ಆಬ್ಸ್ ಬಟ್ ವೆರಿ ವೆಲ್ ಟ್ರೈನ್ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ಲಕ್ ಅಬ್ಬಬ್ಬಾ ಅಬ್ಬಬ್ಬಾ ಮಮ್ಮೀಸ್ ಅಂದರೆ ಮೈ ಗಾಡ್ ಎನರ್ಜಿ ಪ್ಯಾಕೆಟ್ಸ್ ಒಂದು ಹೊಸ ಶೈಲಿಯನ್ನು ಕಲಿತು ಈ ರೌಂಡಿಗೆ ತಂದಿದ್ದಾರೆ ಅಂತ ಹೇಳಿದರೆ ಅವರ ಡೆಡಿಕೇಶನ್ ಆ್ಯಂಡ್ ಕಮಿಟ್ಮೆಂಟನ್ನು ನಾವು ಡೆಫಿನೆಟ್ಲಿ ಅಪ್ರಿಷಿಯೇಟ್ ಮಾಡಬೇಕು. ಸೊ ಇಂಥ ಹಲವಾರು ಮಮ್ಮೀಸ್ ಬ್ಯಾಕ್ ಸ್ಟೇಜಲ್ಲಿ ಕಾಯ್ತಾ ಇದ್ದಾರೆ. ನೀವು ನೋಡಬೇಕು ಅಂತ ಹೇಳಿದ್ರೆ ವೇಟ್ ಬಿಕಾಸ್ ವಿ ಟೇಕ್ ಅ ವೆರಿ ಶಾರ್ಟ್ ಬ್ರೇಕ್. ಗೋ ಆ್ಯಂಡ್ ಕಮ್ ಬ್ಯಾಕ್. Hello and
ವೆಲ್ಕಮ್ ಬ್ಯಾಕ್ ಟು ಶಶಿ ಸೋ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಈ ವೇದಿಕೆಯಲ್ಲಿ ಮಮ್ಮೀಸ್ ಬಂದು ಅವರ ಡಾನ್ಸಿಂಗ್ ಟ್ಯಾಲೆಂಟ್ ಇಂದ ಎಲ್ಲರ ಮನಸ್ಸನ್ನ ಗೆಲ್ತಾ ಇದ್ದಾರೆ. ಸೊ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಇನ್ನಷ್ಟು ಸಹಕಾರವನ್ನು ನೀಡಿದಂತಹ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು, ನಾನಾ ಮಸಾಲಾ, ನಿಪಾನ್ ಪೇಂಟ್ ಇವರಿಗೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನ ಕರೆಯುವಂತಹ ಸಮಯ. ಇಟ್ಸ್ ಟೈಮ್ ಟು ಕಾಲ್ ಅಪಾನ್ ರೋಶ್ನಾ ಸ್ಟಾಲಿಯನ್ ಫ್ರಮ್ ಮಂಗಳೂರು. सामने हम काबू में कैसे रहे, तेरी ऐसी अदा पे तो फिदा हम है.
Hello. Hello. I'm confused. Yeah. She's so dedicated. Judges baat hai right. Lal pari dekha hai. This is yellow pari. You're looking like one yellow angel. So congratulations first of all. Thank you, ma'am. So Kannada, Tulu, Daleji. It's only English. No, English, Hindi chalega. Malayalam, even Kannada I understand. Nothing. ಖರ್ಚು ಮಲಯಾಳಂ chalega. Yeah, Kannada. ಇಡುವಾಗ only ಮನಸ್ಸಿಲಾಯಿ. ಮಾತಾಡ್ಲಿಕ್ಕೆ ಸ್ವಲ್ಪ ಕಷ್ಟ. ನಿಮ್ಮ ಕನ್ನಡದಷ್ಟು ನಮಗೆ ಮಲಯಾಳಂ ಸಹ ಬರ್ತದೆ. ಆದ್ರೆ ನಾವು ಅದನ್ನು ಕಟ್ ಮಾಡಿ ಇಂಗ್ಲಿಷ್ ಮತ್ತೆ ಹಿಂದಿಗೆ ನಿಲ್ವಾ ಅಲ್ವಾ? Right. First of all, badaya for being here on season 8. How do you feel? I feel really lucky and blessed actually, because I used to think I know dance, but when I participated in this with a choreographer, I got to know how difficult the dance steps are and how much we have to learn in dance. That was the biggest experience what I learned through my choreographer and the entire dance team of Ocean Kids. Wonderful. So who is your choreographer? Charan sir and team. Sir, barbeku anta kelkolta ideve. Right, Roshna, who else has come here to cheer you? I think my husband and kids have reached. I was not sure whether they can come as kids had school and all, but they have reached. Wonderful. So Charan is your choreographer. Yes. So obviously you will know dance Yeta Bangandu. He's my guru. I full respect for him, ma'am, because he's the one who taught me, who made me realize what is dance actually. Because I'm used to doing dance reels. But now I realize those all are simple steps. What he put was entirely different and made me feel that dance is something at next level. Yes, nice. Very nice. I think something what the platform has taught you, apart from winning and losing, is the self-realization. Yes. So we are so happy Dance Mummy Dance has given that platform for participants. Yes. And Charan, we have seen him for a long time. अगर आप थोड़ा ज़्यादा बोलेंगे तो वो रोएगा. He's a very emotional choreographer. He feels very emotionally connected to his participants. So thank you, Charan, for giving us a nice performance. Let's go to the judges directly. Yes. Ready? Yes. Okay. So we start with Adviti Shetty. First of all, I loved your performance. Thank you so much, ma'am. I loved it. Thank you. Your costume, the entire look, plus for me. Your expression, like it was so pleasant, it was so lovely to watch you perform. It made me very happy. Okay. And solpa finishing okay, Yeah. but keeping all that aside, I think Charan sir will know that Yes. how he should make Yes. you a better dancer for the Yes. next round if you Yes. are selected. Yes. But amazing performance. Thank I you. loved it. Thank you, I ma'am, loved so it. much. Charan sir, amazing. Thank you. All All the best. claps to him, ma'am. Yeah, all the best. Except my expressions, everything is learned from sir. Thank you so much, Adviti. I'm sure auditions, Rituin and judges, she said she does reels. So from that reel stage to dance state, how is the improvement? Pramod sir. Hi, Roshna. Hi, sir. ನಾನು ಕನ್ನಡದಲ್ಲಿ Uh, ಹಲೋ ರೋಶ್ನಾ. Hello, Hi. sir. ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ Okay, ಯಾಕೆಂದ್ರೆ sir. ನನ್ನ ಇಂಗ್ಲಿಷ್ ನನಗೆ ಮಾತ್ರ ಅರ್ಥ ಆಗ್ತದೆ. Okay. ಸೇಮ್ ಚರಣ್ ಸರ್ ಅಲ್ವಾ ಚರಣ್? ಸೊ ಚರಣ್, ಕನ್ನಡವೇ ಸತ್ಯ, ಕನ್ನಡವೇ ನಿತ್ಯ ಅಲ್ವಾ? ಸೊ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್. Thank you, sir. ಬ್ಯೂಟಿಫುಲ್. Thank you, sir. ಏನು ಕೊರಿಯೋಗ್ರಫಿ, ತುಂಬಾ ಚೆನ್ನಾಗಿರುವಂಥ ಸಾಂಗ್ ಸೆಲೆಕ್ಷನ್ ಮಾಡಿದ್ದಾರೆ. ಅದಕ್ಕೆ ನೀವು ಹೇಳ್ತೀರ ರೀಲ್ಸ್ ಅಲ್ಲಿ ಮಾಡ್ತೀರ ಅಂತ. ಎಷ್ಟು ಗ್ರೇಸ್ಫುಲ್ ಆದ ಡಾನ್ಸರ್ ನೀವು. Thank you, sir. ಚರಣ್ ಸರ್ಗೆ ಒಂದು ಒಳ್ಳೆ ಫೈನಲಿಸ್ಟ್ ಸಿಕ್ಕಿದ್ದಾರೆ ಅಂತ ಹೇಳ್ಬೋದು. ಲಾಸ್ಟ್ ಸೀಸನ್ ಇದ್ದು ವಿನ್ನರ್ ಅವರು. Yeah, I got to know that. Yeah. ನಿಮ್ಮ ಕಾಸ್ಟ್ಯೂಮ್ಸ್ ಆಗಲಿ, ಸಾಂಗ್ ಸೆಲೆಕ್ಷನ್ ಆಗಲಿ, ನಿಮ್ಮ LED ಇದ್ದಂಥ ಪಿಕ್ಚರ್ಸ್ ಆಗಲಿ, ಎಲ್ಲರನ್ನು ತುಂಬಾ ಕ್ರಿಯೇಟಿವಿಟಿ ಇತ್ತು, ತುಂಬಾ ಟೇಸ್ಟ್ಫುಲ್ ಇತ್ತು. Thank you, ಸೊ sir. ಅದು ತುಂಬಾ ಪ್ಲಸ್ ಪಾಯಿಂಟ್ ಆಯಿತು ನಿಮಗೆ. Okay, sir. ಇವನ್ ನಿಮ್ಮ ಡಾನ್ಸ್ನು ಸ್ಟಾರ್ಟಿಂಗ್ ಕಂಟೆಂಪ್ರರಿ ಮಾಡಿದ್ರಿ, ಆನಂತರ ಸೆಮಿ ಕ್ಲಾಸಿಕಲ್ ಮಾಡಿದ್ರಿ, ಆನಂತರ ಟಪ್ಪಂಗುಚ್ಚಿ ಮಾಡಿದ್ರಿ. ಯು ಆರ್ ಮೋರ್ ಕಾನ್ಫಿಡೆನ್ಸ್ ಇನ್ ಟಪ್ಪಂಗುಚ್ಚಿ, ಐ ಗೆಸ್ ಅಲ್ವಾ? Yeah. Even all graceful dances I prefer usually. Yes. So ನೀವು ಬೇಸಿಕ್ಲಿ ಏನು ಮಾಡೋದು ನೀವು? I'm a physiotherapist, sir, working as associate professor at Mangalore College of Physiotherapy. Okay, fine. So ನೀವು ಬೇಸಿಕ್ಲಿ ಲೆಕ್ಚರರ್?
Yes. ನಿಮ್ಮದು ಆ ಒಂದು ಡೆಡಿಕೇಶನ್, ಒಂದು ಲೆಕ್ಚರ್ ಇದ್ದ ಡೆಡಿಕೇಶನ್ ನಿಮ್ಮ ಪರ್ಫಾರ್ಮೆನ್ಸಲ್ಲಿ ಅಷ್ಟು ಚೆನ್ನಾಗಿ ಕಾಣ್ತಾ ಇದೆ. ಸೊ ಅದು ತುಂಬಾ ಖುಷಿ ಆಯಿತು. ಸ್ವಲ್ಪ ಜಾಸ್ತಿ ಇನ್ನೂ ಎಫರ್ಟ್ ಆಗ್ತಾ ಇದ್ರೆ ಡೆಫಿನೆಟ್ಲಿ ಅದೊಂದು ಗೋಲ್ಡನ್ ಬಜಾರ್ನಿಗೆ ಹೋಗ್ತಾ ಇದ್ದು. ಇಟ್ಸ್ ಓಕೆ. ನೆವರ್ ದ ಲೆಸ್ ನೆಕ್ಸ್ಟ್ ಟೈಮ್ ಡೆಫಿನೆಟ್ಲಿ ವಿಲ್ ಟ್ರೈ. ಓಕೆ, ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಪಂಡಿನ್ ಮಾತ್ರ ಕನ್ನಡ ಪಾತಿರುವೆ ಅಂದು ಫುಲ್ ಆಡ್ಜೆಕ್ಟಿವ್ಸ್, ಫುಲ್ ಇಂಗ್ಲಿಷ್, ಕ್ರಿಯೇಟಿವ್, ಬ್ಯೂಟಿಫುಲ್, ಮೈಂಡ್ ಬ್ಲೋಯಿಂಗ್. ರೈಟ್, ಗೋಯಿಂಗ್ ಟು our judge Elton Mascarenhas. Rosna, hi. Hi, sir. So I like the statement which you gave me just now. Like, there's a huge difference while performing on stage than performing or doing reels. Yes. So we live in Gen Z, what's so called aura, or in year, or this generation we call Gen Z. This is to all Gen Z kids. Reels is not everything. Yes. Actual thing is on stage. Yes, sir. And that is why you have got a sensible, experienced choreographer. Yes. Where he proved it today. He proved it today where a reel maker performing on stage so beautifully, and the performer herself says it along, where reels is easy but stage is difficult. Very difficult. And that's reality. Yes, sir. Yes, sir. Okay, nowadays kids, okay, I wanted to say this and I will say this. Nowadays kids think life is easy nowadays just doing reels. It's wrong. Yes. Okay, so Charan, thank you so much for proving us right and yourself right, and the form of so-called dance right. Okay, and coming back to performance, I would say it was a very soothing performance. You have more scope and you have a very potential and experienced choreographer standing next to you. So I am sure that we will look more and more beautiful performance from you. And only one concern towards the choreographer from my side. Eat malla prop diya rate piraudu aven use man play. Okay, if not, please don't keep it. Dada apun pannaga ee reet poruludu choreography mantidar avu dada apundu avu arege onte ulta burna chance zuppun, but she managed it. Okay, if you're using a prop, please use it properly or else diyochi, because you know your performer is nice, our expression kor per pura man per andanda, don't use it. It doesn't matter at all. Okay, any which ways, God bless and all the best. Thank you so much, sir. Pater powda mic orle Charan. Charanda Pater jerige, so to the choreographer. Thanks master. Comment madidike like ಆರ್ ಇಂಗ್ಲಿಷ್ ಪಾತ್ರ ಎಂಗ್ಲ ಕನ್ನಡ ಜನ ತುಳ್ಟು ಪಾತ್ರ 100% ಪಾತ್ರಗ. ಬಟ್ ಚರಣ್ ವೆಲ್ ಡನ್, ಗುಡ್ ಜಾಬ್. ಬಟ್ ಅವೇ ಒಂಜಿ ಪ್ರಾಪ್ ಓಕೆ ದೀಪುನಂಡ ಯಾ ಲೈಕ್ ಪ್ಲಾನ್ ಅಕಾರ್ಡಿಂಗ್. ಓಕೆ ಶೂರ್. ಓಕೆ, ಆಲ್ ದ ಬೆಸ್ಟ್. ನಾನು ಅರೆಗ್ಲು ಅಂತ ಪಲ್ವಂತೆ ಡೈಲಿ ಒಂಜಿ ಬೂಸ್ಟ್ ಪಡೆದು ಬರ್ರೆ ಅಂದೆ ಬೂಸ್ಟ್ ಬರೋಣ ಟಯರ್ಡ್ ಆಪೇರ್ ಅಂದ ಇರ ಬೂಸ್ಟ್ ಜಾಸ್ತಿ ಅಂಡ ಇರ ಹಾರ್ಲಿಕ್ಸ್ ಬರ್ಲಿ ಕಮ್ಮಿ ದಿಕ್ಕು ಟೆನ್ಷನ್ ಇತ್ತು ಖಾಲಿ ಜೋಕ್ಲೆ ಮಾತ್ರ ಬರ್ಪಿ ಆರು ಬರ್ಪಿ ರವಿ ಪ್ರಾಬ್ಲಮ್ ಆಗ್ತಂತ ಎಂಕಲ್ನ ಐಶ್ವರ್ಯ ಟೀ ದಕಲ್ನ ಕೇಟಿ ಉಂಡು ಅವು ಬರ್ಲಿ ಅವು ಎಡ್ಡೆ ಉಂಡು ಎನರ್ಜಿ ಫುಲ್ ಬರ್ಪುಂಡು ಎನರ್ಜಿ ಕೊರಡ ಆಪನ್ ಬಟ್ ಆರ್ ಮಲ್ಪೇರ್ ಧೈರ್ಯ ಉಂಡು ಎಂಕು ನೆಕ್ಸ್ಟ್ ಕೂಡ ಪ್ರಾಕ್ಟೀಸ್ ಆನಾಗ ಇಂಪ್ರೂವ್ ಆಪೇರ್. ಆಲ್ ದ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಆಲ್ ದ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ಅಂಡ್ ಥ್ಯಾಂಕ್ ಯು. ಉಂದೆ ಪಾತೆರ್ದ ಹಾತಿಜಿ ಉಂದ್ಲೆ. ಎಸ್, Yan Pandey Charan is a very emotional choreographer. Does he shout? Practice time, he might get angry, but actually he didn't get angry. He was having patience to see me. Like maybe he felt that I will get depressed or I will leave this. So he was supporting me till the end, till the last. He was a very supportive person. You don't shout at him, okay? Very good boy he is. Right, to see your husband, do you want to come on stage, sir? Quickly, can we have him on the stage? ಮ್ಯಾಮ್ ಎನ್ನ ಇಡೀ ಟೀಮ್ಗಳು ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಪ್ರದೀಪ್ yes here pura baidar ora jora thank you so much Roshna. wonderful Arsha pura thank you battinakle ಮಾತರೆಗ್ಲ thank you ಪನ್ನೊಂದು and what ವೈಶಾಖ ಪೂರ ಇಲ್ಲ ಆಕು ಪೂರ ಪಕೆನ್ನ ವೈಫ್ ಲೋಲೆರ್ನೆ ತೊಟ್ಟಿಗೆ ವೈಫ್ ಲೇರೆನ್ನ ಸ್ಟೂಡೆಂಟ್ಸ್ ಲೇರ್ ಆರ್ ಬರ್ಪ ಮಲ
ಪೂರೆಲ್ಲ ಚಿಕ್ಕಪ್ಪ ಪೂರೆಲ್ಲ ಫ್ಯಾಮಿಲಿ ಒಳ್ಳೆ ಪೂರ ಮೇಕು ದಿಯರ ಬಾವೇರ್ ಬೈದೇರಾ ಬಾವೇರ್ ಬೈಜೆ ಇಜಿನ ಪದ್ಯ ಬಾಡ್ದು anyways so congratulations and thanks to you sir. Being there in the audience or being morally present for a participant, it means a lot. And for us, when the husband and the family members are there, for this platform, we really appreciate and so happy you are here. So all the very best. Results are on the other end of the program, but for now, we are so happy that you have taken this opportunity. Thank you so much for supporting. Yeah. Thank you, Charan. Good luck. And all the best. Let's watch. Yeah, thank you. Dance, mommy, dance. Dance, mommy, dance. This program is brought to you by Shashi Detergent Soap. Shashi Dalli Kulai Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.